Hello Buds family, guys. Good morning. Matirigla. Ini kuliah permol dan ini Mysore pattondu vlog start mantondalli actually baal idittu punade adum enna ee onchuru artadu pura pinavodu aikoskara yan inchene vlog annu start mantondalla guys ini Sunday tuka Sunday dada fun day avon bande after long time yan amma nettugu oka husband nettugini video munpodu pandi ennade tuka dada mata nama correct content tikkompopundu anja ಆ ವಿಡಿಯೋ ಪೋಪುಂದುಂಬು ಇತ್ತೆ ಮೂಲು ಒಂಚೂರು ಮಿತ್ತು ರೂಮ್ ಕ್ಲೀನ್ ಮಲ್ಪರೆ ಬತ್ತೆ ಅಂಚ ಒಂಜಿ ಪೂರ ಪಾಡ್ ಪರಂಡು ತುರೆನ್ನ ಪೂರ ಮೂಲು ಬೆಡ್ಶೀಟ್ ಪೂರ ಪಾಡ್ದಾಂಡು ಐತ ಮೇರು ನಮ್ಮನ ಒಂಜಿ ವಿಡಿಯೋ ಎಡಿಟ್ ಮನ್ಪಡತ್ತೆ ಇತ್ತೆ ಎಡಿಟ್ ದ ಡಿಪಾರ್ಟ್ಮೆಂಟ್ ಪೂರ ಮೇರೆಗೆ ಆತಂಡು ದಪಂಡ ಅವು ಲಿಂಕ್ ಎಡಿಟ್ ಮನ್ಪರ ಆಪುಜಿ ಮೊಬೈಲ್ಡ್ ಪೂರ ಅದಕ್ಕೋಸ್ಕರ ರೆಂಡರ ಒಂದುಂಡು ನಿಕಲು ತೂ ಒಂದು ಪರ್ ಸ್ವಲ್ಪ ತುಲೆ ಒಂದು ರೆಂಡರ ಒಂದುಂಡು ಅಂಚ ನಮ್ಮತ್ತೆ ಈ ವಿಡಿಯೋ ಎಂಚ ಪೋಪುಂಡು ಗೊತ್ತು ಜಿ ತುಕ ಇಂಚ ಆಪುಂಡು ಬಂದು ಬಾಬಾ ಬಾರಿ ಶೋಕ್ ದೀತಾರೆ ಮತ್ತೆ ರೂಮನು ಇರೇಗ ಅವಾರ್ಡ್ ಕೊರೋಡು ಹಾಂ ದುಮ್ಯಾನ್ ಬ್ಯಾಚುಲರ್ ರೂಪ್ನಾಗ ಇತ್ತು ಅಂಚೆನೆ ಇತ್ತು ಅಂಚೆನೆ ಆತಂಡು ಡಿಫರೆನ್ಸ್ ಇತ್ತು ಅದೇ ಅನ್ನ ರೂಮ್ ಯಾವಂತ ನೀಟ್ ದೀಪ ಅಂತ ಶೇಷ ಅದು ದೂರ ಬರ್ಬಿಟ್ಟು ಆರ್ನ ರೂಮನು ನೀಟ್ ದೀಪೇರು ಒಲ್ಪ ಮಾತ್ರ ನೆಟ ಮಾತ್ರ ಪಿಸಿ ಮಾತ್ರ ನೀಟ್ ಬೊಕ್ಕದ ನೀಟ್ ಇಪ್ಪುಜವು ಅಂಚ guys enna meedu pura aanditte baalen mere bari kushi tulleru ini wapas appella pare anta daaledi kushi daaledi kana purdu pore onchu becher laapundu enja becher jor pana barper dinola anta adeng matter apuji onju vara gora barpe oni tingal gora nantu becher atu vara gora barre dura aitadalla vara gora baidwe sa popina saadide alpa pore ancha guys aite onji illaga popunate anja alpuga pulav tindu pole irundu actually mere pulav malpare barpuji pulav show kaaponu pulav malpare andu irundara avantu and anja guys like ite pulav dada mata item board undu first konji video barpuntule ita dada mata item and use mantu bande next pan pan o mata item use mantundulle bande guys first yan ghee detondule it ghee detonde altu bakkanek ಒಂದು ಫುಲ್ ಗರಂ ಮಸಾಲ altu bakka ಟೊಮೆಟೊ ಒಂಜಿ altu bakka ಬೀಜ ದ್ರಾಕ್ಷಿ ನಿಗಳಿಗೆ ಬೋಡ ಅದ್ದು ತೊನ್ನೆ altu bakka ಕ್ಯಾರೆಟ್ altu bakka ಬೀನ್ಸ್ altu bakka ಬಟಾಟೆ altu bakka ಇದು ಬಟಾಣಿ altu bakka ಸೋನಾ ಮಸೂರಿ ರೈಸ್ ಈ ಲೋಟೆಡ್ yan ಒಂಜಿ bakka ಒಂಜೆ ಕಾಲ್ ದದ್ದೆ ತೊಂದೆ ಅವ bakka ಒಂದು ಗ್ರೇವಿ ರೆಡಿ ಮನ್ಪರೆ ಮೇನ್ ಗ್ರೇವಿ ಒಂದು ಕೊತ್ತಂಬರಿ ಸೊಪ್ಪು ಬೆಳ್ಳುಳ್ಳಿ ಶುಂಠಿ ಕಾಯಿಮುಂಚಿ ಶುಂಠಿ ಒಂಜಿ ಈತ್ ಮಲ್ಲ ಅಲ್ತ ಪಕ್ಕ ಒಂಜಿ ಬೆಳ್ಳುಳ್ಳಿ ಇಡೀ ಒಂದು ಬರ್ಪುಣತೆ ಅವು ಅಲ್ತ ಪಕ್ಕ ಮುಂಚೆ ಒಂಜಿ ರಡ್ಡು ದೆತ್ತೊಂದೆ ಕೊತ್ತಂಬರಿ ಸೊಪ್ಪು ಮಸ್ತ್ ಬೋಡು ಈತ್ ಕೊತ್ತಂಬರಿ ಸೊಪ್ಪು ದೆತ್ತೊ ನೋಡಿ ನಿಕುಲು ಒಂದು 10-20 ರೂಪಾಯಿದ ಅಂಚ ನೆಕ್ಸ್ಟ್ ನೀರುಳ್ಳಿ ಇರ್ತದೊಂದು ಒಂಜಿ ಇಡೀ ನೀರುಳ್ಳಿಂದು ಅವ ಬೊಕ್ಕ ಕೊಜ್ಜೆ ಪುಲ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಒಂದು ಕಚ್ಚಂಬರ್ಗ್ ಒಂದು ಬರ್ಚಿ ಬೊಕ್ಕತೆ ಸೊ ಈತ್ ನಂಗೆ ಇತ್ತೆ ಪುಲಾವ್ ಮಲ್ಪರೆ ಬೋಡು guys ನಿಕಲಿತೆ ಗ್ರೇವಿ ಕಡೆನ ಕ್ಲಿಯರ್ ಪೂರ ಕೊತ್ತಂಬರಿ ಸೊಪ್ಪು ಶುಂಠಿ ಕಾಯಿಮುಂಚಿ ಬೆಳ್ಳುಳ್ಳಿ ಒಂದೀತು ನಮಕ್ ಮೇನ್ ಗ್ರೇವಿ ಒಂದು ನಮ್ಮ ಪಲಾವ್ಗು ಇತ ನಮ್ಮ ಒಂಜಿ ಗ್ಯಾಸ್ ಆನ್ ಮಾಡ್ತದೆ ಕುಕ್ಕರ್ ದೀತೆ ತೊಲೆ ಕುಕ್ಕರ್ ದೀದು ಇತ್ತೆ ಒಂಜಿ ಸ್ಪೂನ್ ದಾತ್ ಒಂಜಿ ಗೀ ಪಾಡುವೆ ದಪಂಡ ನಮ್ಮ ಬೀಜ ದ್ರಾಕ್ಷಿ ಉಂಡತೆ ಒಂದು ಫಸ್ಟ್ ನಮ್ಮ ಫ್ರೈ ಮಲ್ತದೀಕ ಲೈಕ್ ಹಾಕೊಂಡು ಅಂತೆ ಅಂಚ ಬೀಜ ದ್ರಾಕ್ಷಿ ಉಂಡತಲೆ ಒಂದೊಂಜಿ ಪಾಡೊನ್ಗ ಒಂಚೂರು ಫ್ರೈ ಆವಡು ಬ್ರೌನಿಶ್ ಆವಡು ಚೂರು ಶೋಕ್ ಹಾಕೊಂಡು
ಒಂಜಿ ಬೀಜ ದ್ರಾಕ್ಷಿ ಫ್ರೈ ಆಂಡ್ ನಾನು ಈತ್ ಗೀ ಪಾಡೊಂದುಲ್ಲೆ ಪುಲಾವ್ಗೆ ನಮ್ಮ ಏತ್ ಗೀ ಪಾಡು ಆತು ಶೋಕ್ ಹಾಕೊಂಡು ಪೂರ ಒಂದು 4-5 ಚಮಚ ಉಪ್ಪು ನೆಟ್ಟು ಆತು ಗೀನ್ ಪೂರ ಯಾನ್ ಪಾಡುವೆ ಗೀತೆ ಬೆಚ್ಚಾಂಡ್ ಯಾನ್ ಪೂರ ಗರಂ ಮಸಾಲ ರೌಂಡ್ ರೌಂಡ್ ಉಪ್ಪುಂಡತೆ ಒಬ್ಬರ ಪಾಡೊಂದಿಜ್ಜಿ ಚಕ್ಕೆ ಲವಂಗ ಏಲಕ್ಕಿ ಮರಾಠಿ ಮಗ್ಗು ಬೊಕ್ಕ ಕಾಳು ಮೆಣಸು ಆ ಪೂರ ಪಾಡುವೆ ನೆಟ್ಕಿತ್ತೆ ಪೂರ ಒಂಚೂರು ಫ್ರೈ ಮಂತೊನ್ವೆ ಒಂಚೂರು ಸ್ಮೆಲ್ ಪಾಡಾಯ್ತಾ ನಮ್ಮ ಗರಂ ಮಸಾಲಾದ ಸ್ಮೆಲ್ ಅಂತ ಬರೋದುಂಡು ನಾನು ನೆಕ್ಸ್ಟ್ ನಮ್ಮ ನೀರುಳ್ಳಿ ಪಾಡ್ಯಾನ್ ಒಂಜಿ ಇಡೀ ನೀರುಳ್ಳಿ ಅಂತ ಬ್ರೌನ್ ಆವಡು ಬ್ರೌನ್ ಮಂತೊಂದ ಐತೆ ಟೊಮೆಟೊ ಪಾಡುವೆ ನೀರುಳ್ಳಿ ಫ್ರೈ ಆಂಡ್ ನಮ್ಮ ದೆತ್ತೊಂದಿನ ತರಕಾರಿಲೇನು ಪೂರ ಪಾಡೊಂಗ ಫುಲ್ ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಹಿಡ್ದಿಲೆ ಮೀಡಿಯಂ ಮತ್ತು ಲೋ ಫ್ಲೇಮ್ ಹಿಡ್ದಿಲೆ ಕ್ಯಾರೆಟ್ ಬೀನ್ಸ್ ಬಟಾಟೆ ಪೂರ ಪಾಡೋಡು ಪೂರ ದೆಕ್ಕದ ಪಾಡಲೆ ಈ ತರಕಾರಿ ಪೂರ ಅಂತ ಮಿಕ್ಸ್ ಮಂತೊಂಗ ಅಲ್ತ ಬಕ್ಕ ಮೂಲೆ ಬಟಾಣಿ ದಿವಂದೆ ಇದು ಬಟಾಣಿ ಪಾಡುಜಿ ಅಂತ ಬಟಾಣಿ ಪಾಡುವೆ ಆ್ಯಕ್ಚುಲಿ ಬಟಾಣಿ ಪಾಡ್ನ ಅದು ಟೇಸ್ಟ್ ಪೂರ ಪಾಡೋಡ ಬೋಡನಿಕ್ಲೆ ಬಟಾಣಿ ಓಕೆ ಬಟಾಣಿ ಪಾಡ್ದ ದಲಾಪು ಶೋಕ್ ಹಾಕು ಮಸ್ತ್ ರೈಸ್ ತುಲೆ ನಾನು ಏತ್ ಪಂಡೆ ಆತ ರೈಸ್ ತೆತ್ತೋ ನೋಡು ಶೋಕ್ ಮಂದಕ್ಕೆ ದಿಯೋಡು ಇತ್ತೆ ಕಡೆದಿನ ಗ್ರೇವಿ ಉಂಡು ತುಲೆ ಈ ಗ್ರೇವಿ ನಾನು ಪಾಡೋ ನೆಕ್ ಈ ಗ್ರೇವಿನ ವೇಸ್ಟ್ ಮಾಡ್ಕೊಡ್ತಿ ಇದೇ ಪಂಡೈತೆ ನಮಕ್ ನೀರು ದಿಯಾರಂಡು ತುಲೆ ನೆಕ್ ಅದಾಗ ನಮ್ಮ ನೆಕ್ ಪಾಡ್ದೆ ದೀಕ ಯಾನು ಒಂಜೇ ಕಾಲ್ದಾತ ಲೋಟೆ ನೀರು ತೆತ್ತೊಂದೆ ಸಾರಿ ಅರಿದೆ ತಂದೆ ಐಕ್ ಒಂಜಿ ಲೋಟೆಗೆ 2 ಲೋಟದಾತ ನೀರು ಪಾಡೋಡು ನನ್ನ ನೆಕ್ ಲಾಸ್ಟ್ ಒಂದು ನಾನು ಉಪ್ಪು ಪಾಡೋಡು ನೆಕ್ ನಿಕ್ಲೆ ಗ್ರೀನ್ ದಲಕ ತೋಜೊಂದು ಪುಲಾವ್ ಒಂದು ಗ್ರೀನ್ ಪುಲಾವ್ ಗ್ಯಾಸ್ ಒಂದು ಈತು ಉಪ್ಪು ಪಾಡೊಂದಿಲ್ಲ ತುಲೆ ಕಲ್ಲುಪ್ಪು ಪಾಡೊಂದಿಲ್ಲ ನಾನು ಈತು ಪಾಡುವೆ ಬೊಕ್ಕ ಚಪ್ಪೆತ್ತನ ಪಾಡ್ಲೆ ನಿಗುಲು ತೂದು ಆ ಪಲಾವ್ ಆಂಡ್ ಅಂಚ ಆಯ್ತು ಮುಜ್ಜನೆಲ್ಲ ತಿನ್ಬೇಕಿಲ್ಲ ಮಾಮನ ಬರಡು ಹಿಡ್ದು ಬೇಕು ಪೋರುಂಡು ದಪ್ಪಂಡು 5 ಗಂಟೆ ಹಿಡ್ದು ಬೊಕ್ಕ ಪೋರಿನ ಜೊತೆ ಅದಕ್ಕೋಸ್ಕರ ಆಯ್ತಾ ಇನ್ನು ಮುಕ್ಕಾಲ ಅವ್ನು ಬತ್ತಂಡು ಕಮ್ಮ ಪಾಡು ಸಾನಿ ನಟ್ಟಿಗೆ ತಿಂದೆಗಿಲ್ದ ಸಾನಿ ಹೋಗಿ ತಿಂದು ಅದನ್ನ ಕೊಡ್ತೇವೆ ಅಂಡ್ ಶಾನಿ ಹೋಗಿ ತಿಂತಿದ್ದೀರಿ ಆಯ್ತಾ ಬಾಬಾ ಆರು ಪಚ್ಕೋಚ್ಕದ ಅವೆಲ್ಲ ತಿಂದಿರ್ಲಿ ತಂದು ಗೊತ್ತಿಜ್ಜಿ ಪಂಚ ಅಂಡ್ ಟಿಕ್ ಟಿಕ್ ಮಂಪೂರು ಅತಲೇ ಅಮ್ಮ ಪಾಡೊಂದಿಲ್ಲರು ನಮ್ಮ ಗ್ರೀನ್ ಪಲಾವ್ ಈಗ ಗ್ರೀನ್ ಪಲಾವ್ ಕೊತ್ತಂಬರಿ ಸೊಪ್ಪುದ ಕಾದು ಶನಿ ತಿಂಪುನು ಶನಿವಾರ ತಿಂಪುನು ದಾದಿ ಇರೇ ಬೋರ್ಡ್ ಪಲಾವ್ ಬೋರ್ಡೆ ಸೂಪರ್ ಅದಲ್ಲ ಚಪಾತಿ ಐಕೆ ಜಾಸ್ತಿ ತುಪ್ಪ ಮಾಡೋಣ ಐಕ್ಲಾ ಕೊತ್ತಂಬರಿ ಸೊಪ್ಪು ನಮ್ಮ ಒಂದಿಲ್ಲ ಕಾಪುನ 6 ಲೆವೆಲ್ ರೀಚ್ ಆಯನ ಈಗ ನಮ್ಮ ಅನ್ಪೇರು ಮಾರು ಯಾರು ದಾರಿ ಸೋಪ್ ಅನ್ಪೇರು ನಾನು ಖಾರ ಕಮ್ಮಿ ಪಾಡ್ನಿ ಜಾಸ್ತಿ ಪಾಡೋದು ನಿಜವಾಗಿ ಲೆಕ್ಕೊಡಲ್ಲ ಅಂದಂದು ಕಾಳು ಮುಂಚೆ ಜಾಸ್ತಿ ಶುಂಠಿ ಹಣ್ಣು ಹಾಕಿ ಪಾಡ್ತೇರು ಬರ್ಪು ಮೂಲ ಖಾರ ಕಮ್ಮಿ ಇದು ನಾನು ಅಂಚಿನ ಆತಕ್ಕೆ ಪುಲಾವ್ ಅದು ಮುಂಚೆ ಅಂದ್ರೆ ನಾವು ಬೋರ್ಡು ಅಮ್ಮ ಪಾಡಿನ ಪ್ರಕಾರ ನಾನು ಕಾಲದೇ ಮುಂಚೆ ಪಾಡ್ತೀನಿ ಮಸ್ತ್ ಖಾರ ಇರ್ತದೆ ஒரு 3-4 ಗೊತ್ತಾಗ್ತದೆ ಸ್ಮೆಲ್ ಅವಂದು ಎಲ್ಲ ತಿನ್ನೋನ್ವೆ ಅಮ್ಮನ ತಿಂದಾಪಣ ಚಾನ್ಲ ತಿಂತೆ ಆರೆ ತಿಂದ ಪೋಯಿನಿ ಎಲ್ಲ ತಿಂದ ಬಾಬುಕ್ಕೆ ನೀನು ಬರ್ತೇನೆ ಇಡತ್ತೆ ಅದಕ್ಕೋಸ್ಕರ ಹೋಗೋದು
ಕತ್ತಲ ಮಸ್ತ್ ಅದೇ ಬಚ್ಚಿಂಡ್ ಅದು ಒಂದು ಬತ್ತೀನಿ ಡೆಲ್ಲಿ ಮಲ್ಪೇರು ಮಾರ ಮುಲ್ತರ್ದೆ ಆಕ್ಚುಲಿ ಗೈಸ್ ಒಂಜಿ ಅಮ್ಮನೆಲ್ಲ ಮುಟ್ಟತ್ತನ್ನ ಅತಲೆ ಇಲ್ಲದ ಡ್ರೆಸ್ ಇದೆ ಬರಲಿ ಅದೇ ರಾಗಳೆಜಿ ಕೊಡಪಿದ್ದಾಡ್ರಡು ತಾರೆ ಕಟ್ಟಡು ಬಾಲೆಗೆ ಅಂಗಿ ಬಾಡಡು ದಾಲೆಜಿ ಎಂಗುಲಿಲ್ಲ ತಂಗಿಡ್ ಜಾಲಿಡ್ ಬರ್ತದ ಅದೇ ಬೇಜಾರ ಆಕ್ಚುಲಿ ಇತ್ತೆ ಅಮ್ಮನಿಗೆ ಮಸ್ತ್ ಬೇಜಾರ ಬಾಲನೆ ಮಸ್ತ್ ಗೊಬ್ಬ ಒಂದಿತ್ತೇರು ಅಂಜ ಅದೇ गाइस तो का मेरे बट ಈ ಇಡೆಗೆ ನಾನು ಲಾಸ್ಟ್ ಟೈಮ್ ದಲಕ ನಾನು ಅಂಜನೆ ದಿನವಲ್ಲ ಬರ್ಪೆ ಬರ್ಪೆ ಅಂಜ ನಾನು ಏಪ ಜನವರಿ ದಂಚಿಂಗಲ ಆನಿವರ್ಸರಿ ಟೈಮ್ ಮಾಡಿ ಪೋಪೆ ಅದೇ ಕೋಡ ಹಾಕೊಂಡು ಬಂದು ಒಂದು ಗೊತ್ತು ಜೀವಕ ದಾದ ಹಾಕೊಂಡು ಬಂದು ಅಂಜ ಒಗ ತೂಕ ದಾದ ಹಾಕೊಂಡು ಓಕೆ ಗೈಸ್ ನಾನು ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಾಡ್ಪೆ ಶಾನಿ ಬಾಬಾದ ಕಾಚಿ ಪೂಜೆ ಮಾಡ್ಕೊಂಡಿರ್లేదు ಅಂಚ ಈ ವಿಡಿಯೋ ತೋದು ನಿಮಗೆ ಇಷ್ಟ ಆದಿತ್ತಂದ ಪ್ಲೀಸ್ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಕಮೆಂಟ್ ಲ ಮಾಡ್ಲೆ ಓಕೆ ಗೈಸ್ ಟಾಟಾ ಬೈ ಬೈ